ನಮಸ್ಕಾರ ಮಾಡ್ತಿರಲಿಲ್ಲ. ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾ ಬಿರುವಾಸ್ತು ಟಾಕ್ಸ್. ಮಾತೆಲ್ಲ ಸೌಖ್ಯದ ಬಂದಿ ಅನ್ವೆ ಯಾಲ ಮಸ್ತ್ ಸೌಖ್ಯ. ಇನ್ನಿತ ಈ ಒಂದು ಸ್ಪೆಷಲ್ ವ್ಲಾಗ್ ಅಂತೂದು ತಮ್ಮನೇಲ್ ತೂದು 8 ಜನಕ್ಕೆ ಖುಷಿ ಆತಂದು 8 ಜನಕ್ಕೆ ಖುಷಿ ಆತ ಚಿಪ್ಪನ್ ಹೆಂಗ್ ಗೊತ್ತಜ್ಜಿ. ಬಟ್ ಇತ್ತ ಏನು ಪೋಪು ನಂಚಿನ ಪ್ಲೇಸ್ ದಾದ ಓಲು ಬೇಲೆನ ಇಂಚಿನ ಬಂದು ನಿಕ್ಲ ಮೈಂಡ್ ಮಸ್ತ್ ಕ್ವೆಶನ್ ಬರ್ತಿಪ್ಪು. ಸೊ ಐಕ್ ಮಾತ ಆನ್ಸರ್ ಈ ವ್ಲಾಗನ್ನು ಫುಲ್ ತುಳಿ ನಿಕ್ಲಿಗೆ ಅವಾಗ ಗೊತ್ತಾಗ್ಕೊಂಡು ಎಂಡೆಡ್ ಪನ್ಪೆ ಓಲು ದಾದ ಇಂಚಿನ ಪಂದು. ಸೊ ಅಂದ್ ಬೆಂಡ್ರೆನೆ ಪೋಪುನು ದೂರ ಬೇಲೆಗೆ ಪೋಂದಿಲ್ಲ, ಆಂಕರಿಂಗ್ ಮಂಪರೆ ಪೋಂದಿಲ್ಲ, ದೂರ ಪೋಂದಿಲ್ಲ ಗೊತ್ತಾವಡ ಫುಲ್ ಬ್ಲಾಗ್ ಪೇಲೆ. ಸೊ ಇತ್ತ ಮಧ್ಯಾಹ್ನದ 1:30 ಗಂಟೆ ಅವನು ಬೈದನು. ಸೊ ಯಾರು ಪಾರ್ದ ನಂಚಿನ ಈ ಔಟ್ಫಿಟ್ ನಿಕಲ್ತು ಓಲಿ ಮಸ್ತ್ ಶೋಕೊಂಡು ಮೀಶೋದ್ದು ಕನಪಾದ ನಂಚಿನ ಔಟ್ಫಿಟ್ ಒಂದು. ಸೊ ನಿಕ್ಲಿಗೆ ಲಿಂಕ್ ಬೋಳ್ತಿನ ಲಿಂಕ್ ಬಂದು ಕಮೆಂಟ್ ಮಂತ್ಲೆ ಯಾನ್ ತಿರ್ತ ಬಂದ ಫುಲ್ ಔಟ್ಫಿಟ್ ತೋಚ್ಪಾವೆ ಯಾನು ಅಂಚಿನ ನಿಕ್ಲಿ ಮಂಡವೆಚ್ಚ ಮನ್ಪೋಡ್ಸಿ ಎಲ್ಲ ಬರ್ಪ ನಂಚಿನ ಹಾಲ್ ಪ್ಯಾಕ್ದ ವೀಡು ಒಂಜಾತ ಡ್ರೆಸ್ ನಿಕ್ಲಿಗೆ ಏನು ತೋಚ್ಪಾವುದಿಲ್ಲ. ಕಾಂಬೋ ಅಂಚಿನ ಸಾರಿ ಒಂಜಿ ಬೊಕೊಂದು ಡ್ರೆಸ್ ನಿಕ್ಲಿಗೆ ತೋಚ್ಪಾವೆ. ಸೊ ಅಫೋರ್ಡೆಬಲ್ ಪ್ರೊಡಕ್ಟ್ಸ್ ನಿಕ್ಲಿಗೆ ಏನು ತೋಚ್ಪಾವುದಿಲ್ಲ ಅಂಚ ಆ ವ್ಲಾಗ್ ಲಿಂಕ್ಗೆ ಏನೇ. ಸೊ ಇತ್ತ ನಮ್ಮ ಓಡೆ ಪೋಂದಿಲ್ಲ ಬಂದ ಪ್ಲೇಸ್ ಪಂಪೆ ನಿಕ್ಲಿಗೆ ಯಾನು ಎಸ್ಕೋಡಿ ಗೊತ್ತಿಪ್ಪು ನಿಕ್ಲಿಗೆ ಪಕ್ಷಿಕೆರೆ ನಮ್ಮ ಹಳೆ ಅಂಗಡಿ ಸೈಡ್ ಅಂಚಿ ಪೋದಿಲ್ಲ ದಾಯಿ ಪೋದಿಲ್ಲ ಬೇಲೆಗೆ ಪೋಂದಿಲ್ಲ ಬೇದ ಬೇಲೆ ಅವು ಪಕ್ಕ ಬಂತು ನಿಕ್ಲಿಗೆ ನಾನು. ಸೊ ಫಸ್ಟಿಗೆ ಇತ್ತ 1:30 ಗಂಟೆ ಅವನು ಬೈದಂತ ಇಲ್ಲರ್ದು ಬಿಡಡು ಯಾನು ಇತ್ತ ಆಂಡ ಸ್ಟೇಟ್ ಬ್ಯಾಂಕ್ ಬೋಡ್ಸಿ ಕಂಕನಾಡಿಗೆ ಹೋಗ್ಬೆ ಕಂಕನಾಡಿದ್ದು ಯಾನು ಹಳೆ ಅಂಗಡಿದ ಬಸ್ ಪತ್ತರ ಟ್ರೈ ಮನ್ಪೆ ತಿಕ್ಕುಂಡ ಸುರತ್ಕಲ್ ಪೋಪುನ ಬಸ್ ಸ್ವಲ್ಪ ತಿಕ್ಕು ಜಾನು ಸ್ಟೇಟ್ ಬ್ಯಾಂಕಿಗೆ ಹೋಗ ನಮ್ಮ ಸ್ಟೇಟ್ ಬ್ಯಾಂಕ್ ಹೋದು ಅಲ್ಪ ಯಾನು ಬಸ್ ನಾಡುವ ಯಾನು. ಸೊ ಎಸ್ ಬಲಿ ಪೋಯಿ ಬರ್ಸ ಬರ್ರೆ ಆತನ ಬರ್ಸ ಬರ್ರೆ ಬಲ್ಲಿ ಬಂದು ಪ್ರೇಮ್ ಅಂತಂದಲೆ ನನ್ನ ಉದ್ಯೋಗ ಪೋನಾಗ ಬ್ಲಾಗ್ ಮನ್ಪೋಯಾನ್. ಲೆಟ್ಸ್ ಗೋ ಎಸ್ಪಿದಾಗ್ನಿ ನಾನು ಅಡೇತದು ಬ್ಲಾಗ್ ಮನ್ಪೋಯಾನು. ಸೊ ಗೈಸ್ ನಾನು ಪೋಂದಿಲ್ಲ ಮುಲ್ ಪಂಡಿತ ಹೌಸಡು ಗಂಟೆ ರಡ್ಡ ಒಂದು ಬತ್ತಂಡು 1 ಗಂಟೆ ನಾನು ಎತ್ತೊಡಿಯಾನು ಬಸ್ ತಿಕ್ಕಣ ಪುಣ್ಯ. ಸೊ ರೋಡ್ ಪೋಂದಿಲ್ಲ ಯಾನು ರೋಡ್ ಏರ್ಲಿದ್ದೀರ ಅಂಚ ವ್ಲಾಗ್ ಮಾಡ್ತಿದ್ದು ನಾನು ಸತ್ಯ ವ್ಲಾಗ್ ಮನ್ಪುಜಿ ರೋಡು. ಸೊ ಔಟ್ಫಿಟ್ ಓಲಿ ಸೊ ಪೋಯ್ ನಾನು ಎತ್ತರಂಡು ಬಸ್ ಸ್ಟ್ಯಾಂಡಿಗೆ ಯಾನು ನನ್ನ ಬಸ್ ಕುಲ್ಲಿ ಬೊಕ್ಕ ವ್ಲಾಗ್ ಮನ್ಪರೆ ಆ್ಯಂಡ ವ್ಲಾಗ್ ಮನ್ಪರೆ ಯಾನು ಹಳೆ ಅಂಗಡಿ ರೀಚ್ ಆತಿತ್ತೆ. ಸೊ ಪಿಕ್ ಮನ್ಪರೆ ಬರ್ತಿದ್ದಾರೆ. ಸೊ ಅಲ್ಲಿ ಪರ್ದು ಪೋನಾಗ ರೈಲ್ ಬರ್ತಿತ್ತು ತೂ ಓಲಿ ಮುಲ್ಪ ಬ್ಲಾಕ್ ಆತಂಡು ರೈಲ್ವೆ ಬರ್ರೆ. ಸೊ ಮುಲ್ಪ ತೂ ಓಲಿ ನಿಕ್ಲೆಗ್ ಫೈನಲ್ ಯಾನು ರೀಚ್ ಆತ ಯಾನು ಪಕ್ಷಿಕೆರೆಗೆ. ಸೊ ಎಂಕ್ ದಾದ ಬೇಲೆ ಇತ್ತಿನಿ ಪಂದಕೇಂಡ ಆ್ಯಂಕರಿಂಗ್ ಇತ್ತಂಡು ಒಯ್ತ ಪಂದಕೇಂಡ ಸುಮಾರು 40 ವರ್ಷದಿಂಚ ಈ ಫೋಟೋಗ್ರಫಿ ಫೀಲ್ಡ್ ಇಪ್ಪು ನಂಚಿನ ರಾಮಜಿ ಮೂಲ್ಯ ಮರಿನ ಇಂಟರ್ವ್ಯೂ ಮನ್ಪೆರಿತ್ತಂಡು ಸುದ್ದಿ.ನ್ಯೂಸ್ ಚಾನಲ್ ಪನ್ಪೆನಂಚು ಚಾನಲ್ಡ್. ಸೊ ಅಂಚ ಆಯ್ತ ಪ್ರಾಣಿತನ್ನೆಲ್ಲ ಎತ್ತಿತ್ತಾರೆ ಆ್ಯಂಕರಿಂಗ್ ಮನ್ಪೆರಂಡು. ಯೂಶ್ವಲಿ ಆ ನ್ಯೂಸ್ಗೆ ವಾಯ್ಸ್ ಕೊರೋದು ಇಪ್ಪು ಅಂಚ ಈ ಸರಿ ಆ್ಯಂಕರಿಂಗ್ ಮನ್ಪೆರೆಲ್ಲ ಎತ್ತಿತ್ತಾರೆ. ಸೊ ಮಸ್ತ್ ಖುಷಿ ಆಂಡ್ ಅಲ್ಪ ಫನ್ ಲ್ಯಾಂಡ್ ಗಮ್ಮತ್ ಲ್ಯಾಂಡ್. ಸೊ ಒಂಜಾತ್ ದಾದ ಅನ್ಪುನು ಎಡ್ ಇನ್ಫಾರ್ಮೇಷನ್ ತಿಕ್ಕಂಡು ಅವ್ರನ್ನ ಬಾಯಿಡ್ದು ರಾಮಜಿ ಮೂಲ್ಯರ್ನ ಬಾಯಿಡ್ದು ಅಂಚೆನೇ ನಾನು ನೆಕ್ಸ್ಟ್ಗೆ ಈ ಎಪಿಸೋಡು ಫುಲ್ ಸುದ್ದಿ.ನ್ಯೂಸ್ ಚಾನಲ್ಡು ಬರ್ಪುಡು. ಸೊ ಅದಕ್ಕೆ ತೂಲೆ ನಿಕಲ್ ಮಾತಿರಲ್ಲ. ಸೊ ನೆಕ್ಸ್ಟ್ ಇಂಚಿನ ಶೂಟ್ ಎಂಡ್ ಆವೊಂದು ಬರ್ಪುನು ಬಂದಾಗ ಜೋರು ಬರ್ಸ ಬರ್ತಂಡೆ. ಸೊ ಮಾತ ಪತ್ತೊಂದು ಉಲಾಯಿ ಬಲ್ತ ಎಂಕಲ್. ಸೊ ಈವನ್ ಇಂಕ್ಲಿಗೆ ಚಾಲ ಕೊಡ್ದಿತ್ತೇರು ಚಾಲ ಗೋಳಿ ಬಜ್ಜೆಲ್ಲ ಕೊಡ್ದಿದ್ದಾರೆ ಆಯ್ತು ವೀಡಿಯೋ ಹಿಂಗೆ ಮರತ್ತು ಹೋದಿತ್ತಂಡೆ. ಸೊ ಮಸ್ತ್ ಖುಷಿ ಆಂಡ್ ಈ ಒಂದು ಆಪರ್ಚುನಿಟಿಡ್ ನಿಕಲ್ ಬೇಲೆ ಬಂದು ಪನ್ನು ಅಂತ ಇರುತ್ತೆ ಇಂಚ ಪಾರ್ಟ್ ಟೈಮ್ ಅದೇನು ಆ್ಯಂಕರಿಂಗ್ ಮಾತ್ರ ಮಂತೊಂದಿಪ್ಪೆ. ಸೊ ಒಂದುವೇ ಬೇಲೆ ಸುದ್ದಿ.ನ್ಯೂಸ್ಡು ನಿಕ್ಲೆ ಖುಷಿ ಆಂಡ್ ಪನ್ ಎನ್ವೆ ಯಾನು ಫುಲ್ ಟೈಮ್ ಜಾಬ್ ಅತ್ತು ಪಾರ್ಟ್ ಟೈಮ್ ಜಾಬ್ ಅಂಚ. ಗೈಸ್ ಜೋರು ಬರ್ಸ ಬರ್ತೀನಿ ಗೈಸ್ ಎಂಕಲು ಶೂಟ್ ಬಂತಂತೆ ಎಂಡಂಜಿ ಕೊರ್ರೆತ್ತಿನ ಆತ ಪಕ್ಕದೋರಿಂಡು ಬರ್ಸ. ಸೊ ನಾನು ಆಂಡ್ ಸುತ್ತುಗಾರತ ಇನ್ನಿತ ನಮಗೆ ಐಡಿ ರತಿತ್ತು ಅಯ್ಯ ಜೋರು ಬರ್ಸ ಗೈಸ್. ಸೊ ಗೈಸ್ ನಮ್ಮೊಟ್ಟಿಗೆ ನೀ ಕುಡಂಜಿ ಬ್ಲಾಗಲ್ಲಿ ಉಳ್ಳೇರು ಇರ್ನ ಪುದರ್ ತೂತೆ ಯಾನು ಪನ್ಲೆ ಇದು ಪುದರತ್ತೆ ಚಾನಲ್ ಪುದರ ಸ್ವಾತಿ ಶೆಟ್ಟಿಗಲ್ ವ್ಲಾಗ್ಸ್ ಗೈಸ್ ತೂಲೆ ನಿಗಲು ಸಬ್ಸ್ಕ್ರೈಬ್ ಇಂದು ಬರ್ಪುಣೆ ಏನಿತ ಚುರುಚುರುಂಡಿಗೆ ತೂಲೆ ಗೈಸ್ ಬೊಕ್ಕ ನಮ್ಮೊಟ್ಟಿಗೆ ಮೇರುಲೇರು ನನ್ನ ಪುದರ್ ಎನ್ನ ಶೈಲೇಶ್ ಆಚಾರ್ಯ ಮೈಲೊಟ್ಟು ಎಸ್ ಎನ್ನಲ್ಲ ಯೂಟ್ಯೂಬ್ ಚಾನಲ್ ಉಂಡು ಉಂಡಾ ಪನ್ಲೆ ಮಲ್ಪುರ್ಚಿ ಬಂದಾಗ ಪನ್ಲೆ ಏನೇ ನಾಟಕಗಳು ಉಮೇಶ್ ಬಿಜಾರ್ ಅಂದ ಆಯ್ಸ ಬಸ್ ಅಂಚ ಮಾತೆರೆಗ್ಲ ಸಪೋರ್ಟ್ ಮಾಡ್ಬಲೆ ಚಾನಲ್ ಪುದರ್ ಬನ್ನಿ ಎನ್ನ ಶೈಲೇಶ್ ಆಚಾರ್ಯ ಮೈಲೊಟ್ಟು ಅಲ್ಲಿ ಪೊಲಿಟಿಕ್ಸ್ ಅಂದ ಅವು ಆಪುಜಾವೆ ಮಾತೆರ್ಲ ಬೊಕ್ಕ ಎನ್ನ ಐನತ್ ಪನ್ನಗ ಅವಳು ಲೈಕ್ ಬಟನ್ ಅಪ್ಪ ಅಂದ್ ನಿಕಲು ತೋಜಾಯರ್ ಮಲ್ಲಜಿ ಏ ಯಾವ ಓಡಿ ಅನ್ಪುಣ ಬೇಗ ಮುಗಿ ಫುಲ್ ಲೈಕ್ ಬಟನ್ ಅಪ್ಪ ಅಂದ್
ಬೇಗ ಮುಗಿಪುಲೆ ಅಡಿಗೆ ಮುಗಿಪುಲೆ ಯಾವ ಪಕ್ಕಡೆ. ಸೊ ಗೈಸ್ ನಮ್ಮ ಇನ್ನು ಇಂಟರ್ವ್ಯೂ ಬರ್ಬೇರೆ ಬೇಯ್ತೀನಿ ನಮ್ಮ ರಾಮಜಿ ಮೂಲ್ಯ ಮುಲ್ಪೊಲ್ಲೇರು ಫೋಟೋಗ್ರಾಫರ್ ಸುಮಾರು 40 ವರ್ಷದಿಂಚ ಅವ್ರು ಫೋಟೋಗ್ರಫಿ ಫೀಲ್ಡ್ ಇಡಿತ್ತೇರು. ಸೊ ಇಂಚ ಖುಷಿ ಅನ್ನೋದು ಬಾರಿ ಖುಷಿ ಮಾತ ನಿಕಲೆ ಖುಷಿ ಆಲಕ್ಕೆ ಏನು ಖುಷಿ ಆಯ್ಲಕ್ಕನೆ ಆತೆ ಮಾತು ಬರ್ತಾರೆ ಆತಾತ ಬಂಗೋಡು ಮಾತು ಬಾರ್ ಬಾಯ್ದಾರೆ ಬಾರ್ ಬರ್ತದ ಒಂಜಿ ಇಂಟ್ರೆಸ್ಟೆಡ್ ಖುಷಿಟ್ಟು ನಿಕಲು ಈ ಸಂದರ್ಶನ ಮಾಡ್ತಾರೆ ಅದಕ್ಕೆ ನಿಕಲೆ ಮಾತೆರ್ಲ ದೇವರ ಎಂಕುಲು ಬೇಡ್ ಕಡಪನ ಆಶೀರ್ವಾದ ಮಾತೆರ್ಲ ಎಡ್ಡಾಲೆ ಏರ್ ಎಡ್ಡ ಅಂಡಲೆ ಮಾತೆರ್ ಎಡ್ಡ ಅಂಡೆ ಎಂಕಲೆ ಖುಷಿ. ಎಸ್ ಸೊ ಗೈಸ್ ಆ್ಯಂಡ್ ಇನ್ನಿತ ವ್ಲಾಗ್ ನಿಕಲ್ ತೂರಿಪ್ಪರು. ಸೊ ದಾದ ಬೇರೆ ದಾದ ಪಂದು ಮಾತು ನಿಮಗೆ ತಮ್ಮನೆಲ್ತದ್ದು ಗೊತ್ತಾದಿಪ್ಪು ಆಲ್ರೆಡಿ. ಸೊ ಫಸ್ಟ್ ಗೇಮ್ ಪಂದಿತ್ತು ಓಡಿ ಪೋಪನ್ ಪಂದಿಜಣಿ ಯಾ ನಿನ್ನೆ ಬೈದಿನಿ ಪಕ್ಷಿಕೆರೆಕ್. ಸೊ ಸುದ್ದಿ ಡಾಟ್ ಪಂಪನಂಚಿನ ಚಾನಲ್ ಉಂಡು ಪ್ರಣೀತಣ್ಣನ ಅಂಚ ಐ ಕೊಂಚ ಆ್ಯಂಕರಿಂಗ್ ಮನ್ಪೇರೆ ಬರ್ತಿತ್ತು ನಾನು. ಸೊ ತಿಕ್ಕ ನಾನು ನೆಕ್ಸ್ಟ್ ದ ವ್ಲಾಗ್ ಡಾಟ್ ನೆಟ್ ಟಾಟಾ ಟೇಕ್ ಕೇರ್ ಬಾಯ್ ಸಿ ಯಾ.